For more Kambala updates, please subscribe to the channel. Padukkare Surathkal ಪಡ್ರ ತೋಟಮನ ಅಶೋಕ್ ಅಮೀನರ ಭಜನೆ ಬರ್ದಿರ್ಲಿಕ್ಕೆ ಗುಡಾಜಕ್ಕರೆ ಮೋರ್ಲ ಪ್ರಾಪ್ತಿಗಿರಿ ಶಾಳ್ವರ್ನರ್ಲಿಕ್ಕೆ ಅಡ್ಡಪ್ಪಳ ಆಯ್ದಿರ್ನ ಫೈನಲ್ ಸಾಲ್ ಪಡ್ಡಾಯದಕ್ಕರತ್ತ ಪಡ್ಡಾಯದಕ್ಕರತ್ತ ಸುರತ್ಕಲ್ ಪಡ್ರ ತೋಟಮನೆ ಅಶೋಕ್ ಅಮೀನರ ಭೋಜನ ಬರ್ದಿರ್ಲಿಕ್ಕೆ ಮೂಲ್ಕಿ ಸೀಮೆದ ಅರಸು ಕಂಬಳಡೆ ಅಡ್ಡಪ್ಪಲಾಯದ ವಿಭಾಗಡೆ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ಸುರತ್ಕಲ್ ಪಡ್ಡೆ ತೋಟಮನೆ ಅಶೋಕ್ ಅಮೀನರ ಭೋಜನ ನಂಬರ್ದಲ್ಲಿ ಗಿಡ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ. ಮುರಾಜ ಕಲ್ಪತ್ರ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನರ್ಲೆಗೆ ಮೂಲ್ಕಿ ಸೀಮೆದ ಅರಸು ಕಮಲಡೆ ಅಡ್ಡಪಲಾಯದ ವಿಭಾಗದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನರ್ಲೆ ಗಿಡ ಭಟ್ಕಳ ಪಾಂಡು. ಉಲಪ್ಪಾಡಿ ಪುಲ್ಲೋಡಿ ಬಿಡಿ ಉದಯ ಶೆಟ್ಟರಿಗೆ ಮೂಡ ಇದಕ್ಕರೆ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸ ಪೂಜಾರಿಗೆ ಪಡ್ಡ ಇದಕ್ಕರೆ ನಾಬರ್ದೆಲ್ಲರನ್ನ ಫೈನಲ್ ಸಾಲ್ ಮುಡಾಯ್ದಕ್ಕರುತ್ತ ಮುಡಾಯ್ದಕ್ಕರುತ್ತ ಉಲಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರನ 11:60 12:54. ಪಡ್ಡಾಯ್ದಕ್ಕರೆ ಮಿಜಾರ್ ಪ್ರಸಾದ ನೆಲೆ ಶಕ್ತಿ ಪ್ರಸಾದ್ ಶೆಟ್ಟರಿಗೆ ಮುಡಾಯ್ದಕ್ಕರೆ ಮೋಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರಿಗೆ ಬಲ್ಲ ಮಲ್ಲರನ್ನ ಫೈನಲ್ the ಸಾಲ ಪಡ್ಡಾಯ್ದಕ್ಕರುತ್ತ ಪಡ್ಡಾಯ್ದಕ್ಕರುತ್ತ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರನೆರ್ಲಿಗೆ ಮೂಲ್ಕಿ ಸೀಮೆದ ಅರಸು ಕಂಬಳದ ಬಲ್ಲಮಲ್ಲ ವಿಭಾಗಡೆ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎರ್ಲನ್ ಗಿಡ ಏನಾರೆ ಮಿಜಾರ್ ಅಶ್ವಪುರ ಶ್ರೀನಿವಾಸ್ ಗೌಡ್ರೆ. 12:22 13:47. ಮುಡಾದ ಕರಡು ಬನ್ನರ್ಲಿಗೆ ಮೂಲ್ಕಿ ಸೀಮೆದ ಅರಸು ಕಮಲದ ಬಲ್ಲಮಲ್ಲ ವಿಭಾಗಡೆ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನ ಎರ್ಲನ್ ಗಿಡತ್ತನರೇ ಕಡಂದಲೆ ಭವಾನೀಶರೇ. ಪಡ್ಡಾಯ್ತಕ್ಕರೆ ನಿತ್ಯ ಬರಬಾಡಿ ಸುರೇಶ್ ಕೋಟೆ ಅಂದ್ರಿಗೆ ಮುಡಾಯ್ತಕ್ಕರೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಿಗೆ ಬಲ್ಲುದ ಎಲ್ಲರನ್ನ ಫೈನಲ್ the ಸಾಲ ಮುಡಾಯ್ದ ಕರುತ್ತ ಮುಡಾಯ್ದ ಕರುತ್ತ 12:26 12:53. ಮುಡಾಯ್ದ ಕರಟ್ ಬತ್ತನ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರ್ಲೆಗೆ ಮೂಲ್ಕಿ ಸೀಮೆದ ಅರಸು ನೆರ್ಲು ಪಡ್ಡಾಯ್ದ ಕರಟುಲ್ಲೇರ್ ರಾಯಿ ದರ್ಶನ್ ಎಪ್ಪದ ಪೆರುಂಗಾಲದಕ್ಕಲು ಪಟ್ಟಾಯದ ಕರೆಟ್ ಮುಡಾಯದ ಕರೆಟ್ ಬೋಳದ ಗುತ್ತದಕ್ಕಲು ನಾಯರ್ದ ಮಲ್ಲ ವಿಭಾಗದ ಫೈನಲ್ the ಸ್ಪರ್ಧೆ. ಮೂಡಾಯಿ ಕರೆತ ಮೂಡಾಯ್ದ ಕರೆತ ಮೂಡಾಯ್ದ ಕರೆತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ಲಗಿ ಮೂಲ್ಕಿ ಸೀಮೆ ಅರಸು ಕಂಬಳದ ನಾಯರದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ 11.99 12.02.